For more Kambala updates, please subscribe to the channel. ಕುಶಕ್ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ ಭುಜನ ಬರ್ತಿರ್ಲಾಗಿ, ಲವಕ್ಕರೆ ನೂಜಿಪಾಡಿ ಚಂದ್ರಶೇಖರ್ ಒಲ್ಲರ ಭುಜನ ಬರ್ತಿರ್ಲಾಗಿ, ನಾಯರ್ದ ಮಲ್ಲರ್ಲನ ಫೈನಲ್ ಸಾಲೆ. ಕುಶಕ್ಕರೆತ್ತ, ಕುಶಕ್ಕರೆತ್ತ ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನ ಭುಜನ ನಂಬರ್ ಇರ್ಲಾಗಿ. 22ನೇ ವರ್ಷದ ಮಿಯಾರು ಲವಕುಶ ಜೋಡುಕರೆ ಕಮಲಕೂಟೋಡು ನಾವರ್ದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ. ಒಂದನೇ ಬಹುಮಾನದ ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ ಇರಲಿ ಗಿಡ. ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ. ಲವಕಲ್ಟ್ ಬತ್ತನ ನೂಜಿಪ್ಪಾಡಿ ಚಂದ್ರಶೇಖರ ಒಲ್ಲೆರ್ನ ಒಂದನೇ ನಂಬರ್ದ ನಾವರದ ಮಲ್ಲರ್ಲಿಗೆ. 22ನೇ ವರ್ಷದ ಮಿಯಾರು ಲವಕುಶ ಜೋಡುಕರೆ ಕಮಲಕೂಟೋಡೆ ಎರಡನೇ ಬಹುಮಾನ. ಎರಡನೇ ಬಹುಮಾನದ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಲ್ಲೆರ್ನ ಒಂದನೇ ನಂಬರ್ ದೆರ್ಲೆ ಗಿಡ. ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡೇರ್. 11:52, 11:58. ಲವಕರೆ ಮಿಜಾರಗು, ಕುಶಕರೆ ಮುಡಾರ್ಗಿ. ಕುಶಕರತ, ಕುಶಕರತ 11:49, 11:64. 22ನೇ ವರ್ಷದ ಮಿಯಾರ್ದಲವ ಕುಶಕ ಜೋಡುಕರೆ ಕಂಬಳ ಬಲ್ಲದ ಮಲ್ಲ ವಿಭಾಗಡು ಒಂದನೇ ಬಹುಮಾನದ ಗೌರವದ ತೀರ್ಪು ಮುಡಾರ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ನಿರ್ಲಗಿ. ಎರಡನೇ ಬಹುಮಾನ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಗಿ. 11:49, 11:64. ಒಂದನೇ ಬಹುಮಾನದ ತೀರ್ಪಡೈನ ಮುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ನೀರ್ಲನ್ ಬೈಂದೂರು ವಿಶ್ವನಾಥ ದೇವಾಡಿಗಿರಿ ಮೀರಗೆ ಚಪ್ಪಾಳೆ. ಅಂಚನೆ ಎರಡನೇ ಬಹುಮಾನದ ಗೌರವ ತೀರ್ಪಡೈನ ಮಿಜಾರ್ ಪ್ರಸಾದ್ ನಿಲಯದ ಗಿಡ್ತನಾರಿ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ. ಲವಕರೆ ಮಿಯಾರಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಲರ ಭುಜನ ನಂಬರ್ ದರ್ಲೆಗೆ. ಕುಶಕರೆ ಒಸ್ಮಾರು ಸುರೇಶಿ ಜ್ಯೋತಿ ಸುರೇಶರನಲ್ಲಿಗೆ ಬಲ್ಲುದ ಎಲ್ಲರನ ಫೈನಲ್ the ಸಾಲೆ. ಕುಶಕರತ್ತ, ಕುಶಕರತ್ತ ಹೊಸ್ಮಾರು ಸುರೇಶಿ ಜ್ಯೋತಿ ಸುರೇಶರನೆರ್ಲೆಗೆ. 22ನೇ ವರ್ಷದ ಮೈಯಾರು ಲವಕುಶ ಜೋಡುಕರೆ ಕಮಲಕೂಟದ ಬಲ್ಲದ ಎಲ್ಲಿ ವಿಭಾಗದ ಒಂದನೇ ಬಹುಮಾನ. 11:91, 12:37. ಒಂದನೇ ಬಹುಮಾನದ ಹೊಸ್ಮಾರು ಸುರೇಶಿ ಜ್ಯೋತಿ ಸುರೇಶರನ್ನ ಎರಲನ ಗಿಡ ಇನಾರೆ ಕರಂದಲ ಮಡಾಯಿ ಬೆಟ್ಟು ಮೋಹಿತ್ ಪಾಣಾರೆ. ಲವಕರಟ್ ಬತ್ತನ ಮಿಯಾರು ಏನಪ್ಪಾಡಿ ಬ್ರಿಜೇಶ್ ಪಡಿವಾಲರ ಒಂದನೇ ನಂಬರ್ ದರ್ಲೆಗೆ. 22ನೇ ವರ್ಷದ ಮಿಯಾರು ಲವಕುಶ ಜೋಡುಕರೆ ಕಮಲಕೂಟೋಡು ಬಲ್ಲದ ಎಲ್ಲಿ ವಿಭಾಗದ ಎರಡನೇ ಬಹುಮಾನ. ಎರಡನೇ ಬಹುಮಾನದ ಮಿಯಾರು ಹಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಳರ ಒಂದನೇ ನಂಬರ್ ದರ್ಲಿನ ಗಿಡ ಇನಾರೆ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರೆ. ಅಲ್ಲೇ ನಾರಾವಿ ರಕ್ಷಿತ್ ಜೈನರಲ್ಲೂ ಕುಶಕರೆಟ್ ಲವಕರೆಟ್ ಕೊಂಡಡ್ಕ ರಂಜಾಳ ಅಸ್ಲಿನ್ ಲಾರೆನ್ಸ್ ಮೆಂಡೋನ್ಸನ್ನೆರ್ಲು ಅಡ್ಡಪಲ ವಿಭಾಗದ ಫೈನಲ್ ಸ್ಪರ್ಧೆ. ಕುಶಕರೆತ್ತ, ಕುಶಕರೆತ್ತ, ಕುಶಕರೆಟ್ ಬತ್ತನ ನಾರಾವಿ ರಕ್ಷಿತ್ ಜೈನರ್ನ 11:64, 12:43. ಕಾರ್ಕಳ ಬಂಡಿಮಠ ಸಿದ್ದಿನಾಯಕ ಬೆಟ್ಟು ಕೋಡಿಮನೆ ಅದ್ವಿಕ್ ಅಶೋಕ್ ಶೆಟ್ಟನ ಒಂಜಿನ ನಂಬರ್ ಲವ ಕರೆಟ್. ಶ್ರೀಶಂಕರ ಮುಡುಪೆರ ಈಶ್ವರ ಕಡೆ ಪ್ರೇರಣ ಪ್ರತಾಪ್ ಬಂಡರ್ನಲ್ಲೂ ಕುಶ ಕರೆಟ್. ನಾವಿರ್ದ ಎಲ್ಲಿ ವಿಭಾಗದ ಫೈನಲ್ ಸ್ಪರ್ಧೆ. ಲವಕರೆತ್ತ, ಲವಕರೆತ್ತ ಕಾರ್ಕಳ ಬಂಡಿಮಠ ಸಿದ್ದಿನಾಯಕನ ಬೆಟ್ಟು ಕೋಡಿಮನೆ ಅದ್ವಿಕ್ ಅಶೋಕ್ ಶೆಟ್ಟನ ಒಂಜಿನ ನಂಬರ್ ದೆರ್ಲು.